ಪಕ್ಷಿಲೇನು ಪತ್ತುನಾರು ಆಂಡ ಏರೆಗ್ಲ ಗೊತ್ತುಜ್ಜಿ ಎಂಗ್ಲೆ ಗೊತ್ತಿತ್ತನು ಅಂಚ ಅರೇನು ಲೆತ್ತದೀನಿ ಸಂದರ್ಶನ ಮಲ್ಪುಗ ನಮ್ಮ ಊರ್ದ ಜನಕ್ಲೆಗ್ ಎಡ್ಡ ರೀತಿದ ಒಂಜಿ ಪ್ರಯೋಜನ ನೀಡ್ದು ಆವಡು ಬಂದು ಎಂಗಲ ಒಂಜಿ ಅಭಿಪ್ರಾಯ ಇತ್ತನು. ಅಂಚ ನಮ್ಮ ದುರ್ಗಾ ಕ್ರಿಕೆಟ್ ಕ್ಲಬ್ ಬೊಕ್ಕ ಕಲ್ಚರಲ್ ಟೀಮ್ ಮಾತೆರ್ಲ ಸೇರ್ದಾರೆ ನೀನು ಇಲ್ಲಿ ಇದ ಆ ರೀತಿ ಬರೋಂದುಲ್ಲೇರು ಅರೆ ಕೋಣ್ಗ. ನಮಸ್ಕಾರ ಹರೀಶರೇ. ನಮಸ್ಕಾರ ಶೇಖರಣ್ಣ, ಎಂಜೊಲ್ಲಾರ? ಎಂಗುಲ್ ಸೌಖ್ಯ, ಏರೇನ್ ಚೊಲ್ಲಾರೆ? ಅಂಚ ಮಾತಾ ಬೈದಿನ ಬಿನ್ನಿರೆಗಳ ನಮಸ್ಕಾರ ಹಾಕೊಂಡು ಮುಂದಿನ ಕಾರ್ಯಕ್ರಮನು ಶೇಖರಣ್ಣೆ ಕೇಂದ್ರಲಿರು. ಹರೀಶರೇ. ಓ. ಈ ನಮ್ಮ ಎಕ್ಕರಡು ಉಂಡಾತೆ? ಉಂಡು. ಮಸ್ತ್ ಜನ ವ್ಯವಸಾಯ ಮಲ್ಪುನಕುಲು ಉಲ್ಲೇರು. ವ್ಯವಸಾಯ? ವ್ಯವಸಾಯ. ಬೇಸಾಯ. ಬೇಸಾಯ, ವ್ಯವಸಾಯ ಪೂರ. ಒಟ್ಟಿಗೆ. ಒಟ್ಟಿಗೆ. ಅಂಚ ಅಕುಲು ಈ ವ್ಯವಸಾಯ ಮಲ್ಪುನಕುಂಡತಿ ಆನೆ, ಕೊರಂಗು, ಈ ಕರಡಿ, ಮಂಗನಕುಲು ಮಲಲ್ಲ ಬತ್ತದ ಮಸ್ತ್ ಉಪದ್ರವ ಕೊರೊಂದುಲ್ಲ. ಅಂಚ ಪೂರ ಪಣೊಂದುಲ್ಲೇರು. ಅಂಚ ಅದು ಪುನಗ ಇರು ಐತ ಬಗ್ಗೆ ಆ ಪ್ರಾಣಿ ಪಕ್ಷಿಲೇನು ಎಂಚ ಪತ್ತೊಂದು ಬಂದಿತ್ತೆ ಒಂಜಿ ನಮ್ಮ ಎಕ್ಕಡದಕ್ಲೆ ಬಂದು ಕೊರೋಡು. ಸುರು ಯಾನು ಕೊರಂಗುದ ಬಗ್ಗೆ ಬನ್ಪೆ. ಆ ಸುರುಕಾದ ಕೊರಂಗುದ ಬಗ್ಗೆ ಬಂದು. ಇತಿ ಕೊರಂಗು ಬರ್ತದೆ. ಒಂಜನ ನರ್ತೆ ನಕ್ಕುರು ಒಂಜಾಂಡಲ ಉಂಡೆ. ಅಂಡೋಡು. ಒಂಜಿ ಲಜ್ಜಿ. ಅಂದೆ. ಸಿ ಏಟಲ್ಲ ಕೇಳಿದಾಗೆ ಇತ್ತೆ ನಿಕುಲ್ ಈಗ್ಲ ಪೋತಾರೆ ನರ್ತೆ ಬೆಜ್ಜಾರೆ. ಒಂಜನ ನರ್ತೆ ತಿಕ್ಕುಂಡ? ಇತ್ತೆ ಒಂಜಿಲ ದಿಕ್ಕು ಜನ. ಅದರ್ತೊಂದು ಮಜಲ್ ತಂಚಿ ನಮ್ಮ ಅಂತ. ಪೋಂದಿತ್ತ. ಇರೆಕ್ ತಿಕ್ಕದಿನ ಒಂಜಿ ನರ್ತೆ. ಇಜ್ಜಿ. ಯಾನ ಪೋಯಿ ಸರಿ ಉಬಾರ್ ಬತ್ರೆ ಪೋನ ಪೋತೆ. ಒಂಜಿ ನರ್ತೆ ಅಲ್ಲ ಇಜ್ಜಿ. ಅಂದೆ. ನಕ್ಕೂರು ಗಾಲ ಬಡವಣ ನಕ್ಕೂರು ಸಮೇತ ಇಜ್ಜಿ. ಅಂದೆ. ಹೋಗ ಇದು ಕೊರಂಗು ಬತ್ತು ನೆಂಚ ಪನ್ಪೆ. ಕೊರಂಗು ಇರು ನಮ್ಮ ಕೋಣಗ ಕಂಡದ ಪುನೀಟು ಪುರ ಉಂದು ಪುಣ್. ಇತ್ತೆ ಮಾತ್ರ ಮಸ್ತ್ ಮಸ್ತ್ ಬೈದ್ರು ಮಲ ಮಲ್ಲ ಕೊಕ್ಕುದ. ಕೊಕ್ಕುದ. ಜೇಸಿ ಬಿದ್ದಲ ಕೊಂಚ ಒಕ್ಕುನ. ಅಂಚಿನ ಕೊರಂಗುಲಿ. ಅಂದೆ. ಹಾ, ಅವು ಎಂಚ ಪತ್ತನ್ ಗೊತ್ತುಂಡೆ? ಈ ಕೊರಂಗುಂಡತೆ ಒಂಜಿ ಕಾಡು ಉಂಟು ತುದುಪುಂಡು. ಒಂಜಿ ಕರಡಿ ಇಂಚ. ಇಂಚ ಒಲಾಂಡಲ ಬೆಪ್ಪು ಇಂಚ ಪತ್ತೆರೆ. ಅಪಗ ಒಂಜುಂಡತೆ ಈ ಬೆಚ್ಚ ತಿಪ್ಪಿಗೆ ಡಾಮಾರ್ ಪಾಡ್ದೆ. ಮೆಲ್ಲ ಪೋದು ದೆತ್ತು ಪದ್ಧತಿನ ಉಂದುಂಡತೆ ಕಾರ್. ಅಡೆ ದಿವೋಡು ಇಂಚ. ಕಾರ್ದ ಅಡಿಕ್. ಕಾರ್ ಅಡಿಗೆ ದಿವೋಡು, ಒಂಜಿ ಕಾರ್ ನಿತ್ತುಂಡತೆ ಇಂಚ. ಅಂದ ಅಂದ ಅಂದ. ಅಡೆಗಿ ಡಾಮರ್ ಬೆಚ್ಚ ದಾಮರ್ದ ತಿಪ್ಪಿನ ಇಂಚ ದಿವೋಡು. ಆ ಕಾರ್ ದೀಪುಂಡತೆ. ಬೆಚ್ಚ ತಡೆ ತೊಂದ್ರೆ ಆಪುಜಿ, ಕುಡೊಂಜಿ ಕಾರ್ ದೀಪುಂಡವು. ಅಡೆಗೆ ರಡ್ಡ್ ಕಾರ್ಲ ಲಾಕ್ ಆಯ್ಜೆ. ಡಾಮಾರಡು. ಡಾಮರ್ ರಡ್ಡ್ ಕಾರ್ಲ ಲಾಕ್. ಬೆಚ್ಚೋಡು ದಾದ ಅನ್ಪರಿ ಪಕ್ಕ ಮೆಲ್ಲ ಬುದ್ ಕೋರ್ಗುಂಡು ಬತ್ತ ನಾನು ಎಂಚ ಐಡಿಯಾ? ಪಾರ್ಲಾಕಿದ ಐಡಿ ಅಂಚನೆ ಈ ಆಣೆ ಬತ್ತುನ ಎಂಚ ಅಂದು ಒಂಜಿ ಪಂದು ಕೊರ್ಪಾರ ಆನೆ. ಆನೆ ಆನೆ ಬರ್ಪುಂಡು ಇತ್ತು ಮಲೋಲ ಆನೆಲು ಪೂರ ಬೈದುಂಡು. ಆನೆ ನಮ್ಮ ಇಟ್ಟೆ ಮಾತ್ರ ಆತ ಉಪದ್ರಜ್ಜಿ. ಅಂಚಿ ಮಡಿಕೇರಿ, ಸಕಲೇಶ್ಪುರ ಘಾಟ್ ಇಡ್ಬಣಗ ನಮ್ಮ. ಅತ್ತ ನನ ಇಂಚಿಲ ಬರು. ಗಾಡಿ ಪೋಣಗ ಒಂಜಿ ನರವಣೆ ದೀಪುಂಡಿ. ನನ ಇಂಚಿಲ ಬರು. ಆ ಆನೆ ಪತ್ತುನಲ ಸುಲಾಪ ಒಂದು ದಾಲಜಿ ಇಲ್ಲ. ಕೆಲವರು ಅವಿನ ಪಲಗಿಸಾರ. ಮಾವುತನ ಬಿ. ಆ ಮಾವುತನ ಪಲಗಸಿದ ಆನೇನು ಈ ಕಾಲದ ಆನೇನು ಪತ್ತೆರ ಕೊಣಪೀರ ಐಕ್ ಹಾಕುದು ಪೆಟ್ಟುದು ಸೂಟ್ ಮಲ್ತು. ಅಬ್ಬಾ. ಅಂಚತ್ತು ಆನೆ ಗುಂಡತ್ತೆ ಈ ಕರ್ಮು ఒక నుప్పు. ಅವಿನ ಪೂರ ಮಲ್ಲ ಉಂಡೆ ಮಲ್ತದೆ. ಐಕೊಂಜಿ ಈತ ತೋರದ ಟೈನ್ ಉಳ್ಬಾಡು. ಒಯ್ಕ್ ಈ ಬಾಲ್ ದಲಕ ಮಲ್ತಿನ ಒಣಸುಗು. ಬಾಲ್ ದಲಕ ಮಲ್ದಿನ ಒಣಸುಗೊಂಜಿ ಟೈನ್ ಉಳ್ಬಾಡು. ಟೈನೂರು ಪಾರ್ದುಂಡತೆ ಆನೆಗ್ ಇಂಚ ಬಾಯಿ ಕೊರ್ಪತಿ. ಬಾಯ್ ಅಂದು. ಅವೇನು ಮಲ್ತದು. ಅವು ಫುಲ್ ಕಣಿಂಗ್ ಉಂಡು. ಫುಲ್ ಕಣಿಂಗ್ನಾಗ ಈ ಒಂಜಿ ಅರ್ಧ ಗಂಟೆ ಕಾಪೋಡು ಆಪುಂಡು. ಬೇಗ ಬನ್ನಿ. ದ್ಯಾಗ್ ಬಣ್ಣಗ ಆ ಟೈನ್ ಉಲ್ದ ಕೊಡಿ ಉಂಡತೆ ಆಯ್ತ ಪಿರ ಹೊಡ್ದು ಬರ್ಪುಂಡು. ಲಡ್ಡಿ ಬಣ್ಣಾಗ. ಲದ್ದಿ ಬಣ್ಣ ಬರ್ಪುಂಡು. ಅಪಗ ಇರ್ ದಾದ ಅನ್ಪು ಗೊತ್ತುಂಡೆ? ಅಪಗ ಈರು ರಡ್ಡು ಕಾರುನ ನಾ ಆಣ್ಯದ ಪಿರಾಯದ ಕಾರ್ ಗಿಂಚ ಊಂದಿದ್ದು ಅవి ನಿಂಚ ಟೈನ್ ಒಯ್ತು ಮತ್ತು ಆನೆ ದಮ್ ಉಸ್ಕುದೆ ಪೂಜಿ. ಕಟ್ಟೋಡು. ಕಾಟದಿಂಚ ಬುರ್ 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 ನಾಯಿ ಹೋಯ್ತ ಬೋಲೆ ಹೋಯ್ತ ಬಿಡು ಆನೆ ಏತು ಸುಲಭನೆ. ಅಂದಾಜಾನತ್ತೆ ಅಂಚೆನೆ ಕರಡಿ ಬತ್ತುನೊಂದು ಎಂಚ ಅಂದು ಬಂದ್ ಕೊರುಡು. ಕರಡಿ ಚೂರು ಬಂಗನೆ. ಎಂಚ ಬನ್ನೆ? ಕರಡಿ ಪತ್ತುನು ಅಂತೆ ಬಂಗನೆ ಮಾತ್ರ ಎಂಡ ಎಡ್ಡ ಐಡಿಯಾ ಉಂಟು. ಬನ್ನೆ. ಕರಡಿ ಉಪ್ಪುನು ಒಲ್ ಗೊತ್ತುಂಡೆ? ಜಾಸ್ತಿ ಉಪ್ಪುನು ಮಾಟೇಡು. ಓ ಮಾಟೆ ಮೊಲ ಮೊಲ ಮಾಟೆ ಉಪ್ಪುಂಡು ಐಕ್ ಐಕ್ ಒಂತೆ ತಿಗತ್ನೇ. ಒಂತೆ. ಒಂತೆ ತಿಗತ್ನೆ, ಒಂತೆ ಯಾವ್ಜಿ ತಿಗತ್ನೆ. ಬೊಕ್ಕ ಇರ್ನೊಂಜಿ ಎಡ್ಡ ಘಾಟದ ಕ್ವಾರ್ಟರ್, ಗೋವಾದ ಕಂಟ್ರಿ ಲಾವ್. ಕೋಟಾರ್. Quarter quarter. ಅವೇನು ಪೂಜೋಡು ಒರಿಯಾಗ. ಮಂಡೆ ಹಿಡ್ದು. ಆಯಕ್ ಧೈರ್ಯ ಬೋಡು ಮಾತ್ರ. ಆ ಪೂಜೋಡು ಮಂಡೆ ಹಿಡ್ದು ತಿತ್ತು ಕಾರ್ ಮುಟ್ಟ ಪೂಜೋಡು. ಫುಲ್ಲು. ಆ ಪೂಜಿದ್ ಕರಡಿ ಬರ್ಪಿನ ಮಾಟೆ ಅಂಡತಿ. ಕರಡಿ ಒಂದು ಮಾಟೆ ದೈತಿ ಇಂಚ ಅಡ್ಡ ಜೆಪ್ಪೋಡು. ಪೂಜಿದ ಅಡ್ಡ ಜಪ್ಪೋಡು. ಜೆಪ್ಪೊಡಿ. ಅಪ್ಪಗ ಆಯ್ತ ಆಯ್ತು ಜಿಗತ್ನಿ ಬಣ್ಣಗ ಇದು ಗಂಗಸಲ್ಲ ಐಕ ಘಾಟ್ ಉಂಡತಿ. ಓಲು ವಾ ವಾ ಉದ್ದದ ಮಾಟೆಡಿತ್ತನಲ್ಲ. ಮೆಲ್ಲ ಮೂಸೊಂಬತ್ತು. ಮೂಸೊಂಬತ್ತು ಬತ್ತು ಮೂಸು ಇಡೀ ತಿರ್ತಿರ್ದು ಮಿತ್ತು ಮುಟ್ಟು ಮೂಸೊಂಬಣ್ಣಗ ಕರಡಿಗೆ ಅಮಲ ಆಪುಂಡು. ಅಡೆ ಅಂಡ್. ಅಡೆ ಆ ನಿಂಜಿನ ಅಡೆ ಆಪುಜಿ. ಬೊಕ್ಕ ಇರೆಗ ಒಂಚೂರು ಪತಂಪೋಣ ಉಂಡತಿ. ಐಕ್ ಒಂದು ಎಚ್ಚರಿಕೆ ಅಂಡ ಮುಸುಂಟುಗು ನಮ್ಮ ಒಂದು ಬ್ರೌನ್ ಟೇಪ್ ಉಂಡತಿ. ಅವನು ಸಾಮಾನ್ಯ ಪಾಡು ಬೀಗತ್ತು ತುಚ್ಚಾದಿಲಕ ಅಲ್ತ ದೇಡ್ತೋ ಪತಂಪೋಡು. ಕಜಿ ಬುಗ್ಲಾಪು. ಏತ್ತು ಸುಲಭ ಗೊತ್ತುಂಡು ಕರಡಿ ಬತ್ತುನ. ಅಂಚೆನೆ ಅರಿಸೇರೆ. ಒಂಜಿ ಮಂಗೆ ಬತ್ತು.